bale game gala bangeji game masti sulap lain bentuk lagi hele jus bataw ini इनको बात चला अपन अंदर ಅಲ್ಲೇ ಮಕ್ಕಳು ರಟ್ಟಿಯಲ್ಲಿ ಅಲ್ಲೇ ಅಣ್ಣ ಇತ್ತೆ ಇರು ಅಕ್ಲೇದು ಮಾತಿರಲ್ಲ ಯಾನಿ ಎನ್ನ ಬಡಿದಿನ ಜಾಸ್ತಿ ಮೋಕೆ ಮಲ್ಪ ಅಂತ ಪೋಡು ಅಕ್ಕ ಇರು ಯಾನಿ ಎನ್ನ ಕಂಡನೇನು ಮಾತಿರಲ್ಲ ಜಾಸ್ತಿ ಮೋಕೆ ಮಲ್ಪ ಅಂದು ನಲಿಪೇರು ಅಕ್ಕ ನಲಿಪೇರು ಹೆಂಗ್ ಗೊತ್ತು ಗ್ಯಾರಂಟಿ ಹಲೋ ಬುಟ್ ಫ್ಯಾಮಿಲಿ ಗೈಸ್, ಗುಡ್ ಈವ್ನಿಂಗ್. ಮಾತಿರಗ್ಲ ಇಂಥ ವ್ಲಾಗ್ ನಮ್ಮ ಅಪ್ಪನ ಮದುವೆಂಗಿನಿ ಪಂಡ ರಾಜರ್ನ ಮಾಮನ ಮಗಲ್ನ ಮದುವೆಂಗಿ ಅಂಚಾದ ಪಿದಾಡ್ದ ಬಯ್ಯದ ಪೊರ್ತುಗು ವ್ಲಾಗನ್ನು ಸ್ಟಾರ್ಟ್ ಮಾಡ್ತಂದ್ರೆ ನಿಂಗೆ ಸಾನ್ ಬಾಬತ್ತಲ್ಲಿ ಹೊಸ ತಂಗಿನಿ ಕುಳಿತು ತರಾತ ಕಂದಿತ್ತೇನು ಸೊ ಒಂಜಂಗಿಲ್ಲ ಪಾಡೊಂದು ಜರು ಇತ್ತಿನ ಪರ ತಂಗಿಯೇ ಪಾಡ್ದೆ ಇರ್ತದೆ. ದಾದ ಇರ್ ದೂರ ಬಿದ್ದಾಡ್ದೀನಿ ದೂರ ಒಂದು ಅಂಗಿ ಪಾಡೊಂದ ಇರ್ ನಂಗಿಜ್ಜೆ ಏರ್ ಬನ್ನಿ ಹೊಸ ತಂಗಿದೆ ಪಾಡು ಜಾರ್ ದಾಯಿಗ ಚಪ್ಪಲ್ಲ ಬುಡ್ಚಿಗೆ ಚಪ್ಪಲೆಲ್ಲ ತಿತ್ತೀತೇರೆ ಅದೇ ಅದೇ ಬಾಬಾ ಮಲ್ಲೇಜಿ ಹೆಂಚ ಈ ಶೆಕೆಕ್ ಎಂಚ ಜೋಕ್ಲೆಗ್ ಒಂಜಿ ಇಷ್ಟ ಆಪುಂಡು ಅಂಚೆನ್ಲೆ ತೋಪಿನಿ ಹಂಚ ಸರಿ ಅಮ್ಮಲ ಆಪಕಲ ದುಂಪೋತೇರು ಆಲ್ರೆಡಿ ಬೇಗ ಪೋತೇರು ಸರಿ ನಮ್ಮ ಇತ್ತಂಜಿ ಐನರೇಕ್ ಪಿದಾಡಿಯ ನನ್ನ ಪೋಯಿ ಮದ್ರೆಂಗ್ದ ಫುಲ್ ವಿಡಿಯೋ ನಾನು ಎಂತ ವ್ಲಾಗ್ ಪಾಡುವೆ ಸೊ ಪೋಯ್ ಗೈಸ್ ಅನ್ನ ಅಜ್ಜಿರ್ ಪಿದೇರ್ಲಿ ರೆಂಗಲ್ಲ ಸಣ್ಣ ಬಬ್ಬಲೆ ಪುನ್ ಏಚಲೆ ಪುನ್ ಅಲ್ಲೆಲ್ಲ ಇರ್ತಿಲ್ಲ ಲೇಟ್ ಆನ್ ಬನ್ನಿ ಬೇಗ ಬಲ್ಲೆ ಬನ್ನಿ ಹಾ ಬೇಗ ಜೋರ್ಲಿಪ್ಲೆ ಗಜಂಕುಲಿತ ಕೈಕಂಬ ಬತ್ತ ಒಂದು ಪರ ಪೂರ ಮಿತ್ರ ಪುರ ಒಂದು ತಲೆ ರಾಜರ್ಲ ಮಾಮೂಲು ಅಂಜಿ ಪಪ್ಸ್ ಕನಪಿ ಬಂದು ಪೋಯಿರು ಹಂಗಲ್ಲ ಸಾನ್ ಬಾಬಾಗ ಜೋರ್ ಬಡ ಒಂದೊಂದಿಗೆ ನಂತೆಂತು ಬೇಗ ಪೋಂದಿಲ್ಲತೆ ಒಣ ಸ್ಥಾನ ಪಡ್ತಾವು ಅದಕ್ಕೋಸ್ಕರ ರಾಜರ್ ಪಪ್ಸ್ ಕಂಡ್ರೆ ಪೋತೀರು ಪಪ್ಸ್ ಆವತ್ತೆ ಸಾನ್ ಮೇರೆಗೆ ಓ ಪಪ್ಸ್ ಆವು ಎಗ್ ಆವೆ ವೆಜ್ ಆವೆ ನೋವಾವು ಎಗ್ ತೆತ್ತಿದ ಪಪ್ಸ್ ಆವೆ ವೆಜ್ ಆವೆ ತೆತ್ತಿದ ಪಪ್ಸ್ ಆವು ರಾಜರ್ ಪೋತೀರ ಅವಲ್ ಕನರೆ ಅದನ್ನು ಪುರ ನಾಡೊಂದಿಲ್ಲೇರು ಸನಿ ಬೇತದ ಬೋಡ್ ಸಣ್ಣ ಮೇರೆಗೆ ಕುರ್ಕರೆ ಬಾರಿ ತಿಂತಾರಿ ಕುರ್ಕರೆ ಏನಿಜ್ ಪಪ್ಪ ಪಪ್ಪಕ್ಕೆ ಏನಿಜ ಗಜಂಕುಲ್ ಬತ್ತಾ ಮದ್ರಂಗಿದಡಿಗೆ ಡೆಕೋರೇಷನ್ ಬಾರಿ ಶೋಕ್ ಮಾಡ್ತದೆ ಇರ್ ದೂರ ಮೇಡಮ್ ಇರಕ್ಕೆ ಸಾದಿ ಗೊತ್ತುಂಡೆ ಅಲ್ಲೆಲ್ಲ ಗಾಡಿ ಬರೋದುಂಟು ಗಾಡಿ ಗಜಂಕುಲೆ ಫಸ್ಟ್ ಬರ್ತೀನಿ ಬಾಬಾ ನಮ್ಮನೆ ಫಸ್ಟ್ ಬರ್ತೀನಿ ಅದೇ ರಾಜರ್ತಾರೆ ಜಿಗ್ಗಾತೀರ ರಾಜರ್ ಕೂಡ ವೀಡಿಯೋ ಅನ್ಪರಿ ಹೋಗ್ತಿರತ್ತೆ ಬಾರಿ ಶೋಕ್ ಆತೀರು ಪೂರ ಪಾಡೊಂದು ಡೆಕೋರೇಷನ್ ಬಾರಿ ಶೋಕ್ ಆತೀರಿ ಇರ ಮಗಳು ತುಲಿ ಫಸ್ಟ್ ಅಪ್ಪುರ್ದ ಹಾಲೆ ತುಂಬು ಕುಲಿಯೋಲ್ಲ ಪೋಯ ಇಲ್ಲ ಅಪ್ಪದರ್ಕನ ಯಾನ ರಾಜರ್ಲ ಪೋಂದಿಲ್ಲ ಸಾನ್ವಿ ಬರ್ಪುಜೇರ್ಗೆ ಹೇಳ್ತೀರಿ ಮೆಲ್ಲನೆ ಬರೋದಿಲ್ಲ ಇದೈತೆ ಬಲಿ ಬೇಗ ಎದುರ್ತುಲಿ ಎದುರು ಕಜ ಉಂಡಲ್ಪ ಗೀಸ್ತಲಿ ಮದ್ಮಲ್ನ ಅಣ್ಣೀರ್ ನಾನದ ನೆಕ್ಸ್ಟ್ ದ ಮದ್ಮೈರ್ ಮದ್ಮಲ್ತಲಿ ಮದ್ಮಲ್ ಮೊಬೈಲ್ ಬಾರಿ ಬರ್ಲಾತಿ
ಮಲ್ಲ ಬೇರೆ ಮತ್ ಮಲ್ಲ ಅಕ್ಕ ತಲೆ ಮತ್ ಮಲ್ಲ ಅಕ್ಕ ಅರಗಾತೆ ನಂದು ಅರಗಾತ ಮಾತಾಡಲ್ಲ ಪುರ ಮಾತಾಡ್ದಾಂಡ್ ಅಲ್ಲಿ ಒಂದು ವೇ ಇಲ್ಲ ನಿಕ್ಳು ತೋದುಪ್ಪಾರ ಒಂದು ಇಲ್ಲ ನಾನು ಮಸ್ಸತಿ ತೋಜಾದೆ ನಿಕ್ಲಿಂಗ ಸೊ ಒಂದು ವೇ ರಾಜರ್ನ ಹಚ್ಚಿಲ್ಲ ಸನ್ನಿ ಕುಡ್ತೊಂಡ್ಯಾರ್ನ ಕುಟ್ಟಜ್ಜ ಹಾಯ್ ಮಲ್ಪಿ ಸೂಪರ್ ಮ್ಯಾನ್ ಮಗ್ಗೆ ಮೇರು ಆ ಚಿಕ್ಕಿ ಅದೇ ಚಿಕ್ಕಿ ಅತ್ತೀರೀಗ ಚಿಕ್ಕಿನ ಮಮ್ಮಿ ಅತ್ತೆ ಖುಷಿ ಉಂಡೆ ಏತ್ ಖುಷಿ ಉಂಡು ಒಂದೇ ಖುಷಿ ಅಡ್ಡ ಅಡ್ಡ ಅಂಚ ಮಲ್ತಾನ ಏತ್ ಖುಷಿ ಉಂಡಿರೀಗ ಮಸ್ತ್ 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 ಬನ್ನೋಡು ಗೈಸಲ್ಲಿ ಮಾಮಿಲೆಲ್ಲ ಮರಮನ್ನೆಲ್ಲ ಕಬ್ಬಟ್ಟಿಗೆ ಸೇಮ್ ಪಿಂಚ್ ಮಾಡೋದು ಸೇಮ್ ಪಿಂಚ್ ಸ್ಮೈಲ್ ಮಾಡ್ಲೇ ಕ್ಲಿಪ್ ತಿಕ್ಕಾಯಿನಿ ಮಂಡೆಗೆ ದದ್ದಕಿನ್ ಮೆಲ್ಲ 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 ಬಾಬಾ ನಾನು ಏತ್ ಬರ್ರೆಂಡು ಜ್ಯೂಸಿರೆಗೆ ಆಯ್ತು ಬರ್ಮನೆ ನಮ್ಮನೆ ಸೆಕೆ ಜಾಸ್ತಿ ಅಂದಂದು ಮೇಡಮ್ ಮೇಡಮ್ ಎಕಡೆ ನಿಂಚಿ ತಿಕ್ಕೊಂತ ಜೇರ್ ವಿಡಿಯೋ ಯಾವ
ಮಾತಿರ ಗೊತ್ತದ ಕಾಲಿ ಇತ್ತು ನಂಚಿದಿನ ಚೇಡು ಗುಳ್ಳು ದಯಮಂತದ್ದು ಇಪ್ಪು ನಂಚಿದಿನ ಏತು ಜನಟ್ಟಿ ಏರ್ನ ಹಣೆಬರ ಎಡ್ಡಿನೊಂದು ಎರಗಂಡಲ ಗೊತ್ತುಂಡೆ ಹಾಕು ಹಣೆಬರ ಏರ್ನ ಎಡ್ಡಿನೊಂದು ಎರಗಂಡಲ ಗೊತ್ತು ನಿಜತಿ ಏರೆಗ್ಲ ಗೊತ್ತು ಜೇಸೋಕೆ ಯಾನಿತ್ತೆ ಏರ್ನ ಹಣೆಬರ ಎಡ್ಡಿಂಡು ಅಂತ ನಿಕ್ ಲಂಚ್ ದಕ್ಕುವೆ ನೀಕು ದಕ್ಕೊಂದು ಸೀದಾ ಆಮೇಕ್ ದಕ್ಕುನ ನನಗೆ ಇಪ್ಪು ಮಕ್ಕಳಿಗೆ ಏನು ದಕ್ಕುದು ಓಕೆ ರೆಡಿ ಅನ್ನೊಂದು ಸಾಂಗ್ ಪ್ಲೀಸ್ ದಯಮಂತದ್ದು ಮೋಹನ ದಕ್ಕೊಂಡು Nine, 8, 7, 6, 5, 4, 3, 2, 1, 0. ಅಲ್ಲ ಇಪ್ಪು ನಂಚಿದಿನ ಈತು ಜನದ ಅಕ್ಕ ಇರ್ನಾನೆ ಬರ ಬಾರಿ ಎಡ್ಡಂಡಿ ಅದೃಷ್ಟ ಬಂದ್ಬಿಟ್ಟಿದ್ರೆ ನಾಡೊಂದು ಬರ್ತಿದ್ದು ಇನ್ನ ಲೈಫ್ ಸೆಟ್ಲ್ ಮಂಡಿಕ್ಕಿಚ್ಚಿ ಎಸೋಕ ಪ್ಲೀಸ್ ಅಕ್ಕೊಂದು ವೇದಿಕೆಗೆ ಬರೋಡು ಇಪ್ಪು ನಂಚಿದಿನ ಈತು ಜನದ್ದು ಅದೃಷ್ಟ ಬಂದ್ಬಿನ ಅವರಿಗೆ ಮಾತ್ರ ದಯಮಾಡ್ತದ್ದು ನಂಜಿ ಮದ ಮತ್ಸರದಿನ ಮಾತ ಬರಿಕದು ಇದು ಜೋರಾಯಿನ ಕೈತಾಟು ಪ್ಲೀಸ್ ಎಸೋಕ ಅಕ್ಕೊಂದು ವೇದಿಕೆಗೆ ಬರೋದು ನಾಟಿಗೆ ಬರೀ ಜನ ಬರ ಬಾರಿ ಎಡ್ಡಂಡಿ ಇವ್ರು ಬತ್ತಿಗೆ ನಾಡ ಪ್ಲೀಸ್ ಅಕ್ಕೊಂದು ವೇದಿಕೆಗೆ ಬರೋಡಿ ಮಾತ ಜೊತೆಯ ವೇದಿಕೆಗೆ ಬರೋದು ಅವಕಾಶ ಬಂತು ಏರ್ಪಳೆ ಮಾತಿರಲಿಲ್ಲ ಸಿಕ್ಕುಚ್ಚಿ ದಯಮಾಡಿ ರೈತ ಅಣ್ಣ ಈರೇ ಮಲ್ಲ ಇಲ್ಲಿ ಬರುವುದಲ್ಲ ಹೊಸಗೆ ಮಾತ ಜೊತೆಯ ವೇದಿಕೆಗೆ ಬರೋದು ದಯಮಾಡಿ ಏನು ಯಾರು ಬರ್ಬೋದು ಅಲ್ಲಿ ಆತಾತ ಜೋಕಲ್ಲಿ ಬರ್ತಾರೆ ಬರೀ ಗೇಮ್ಗಳ ಬಂದಿದ್ದು ಗೇಮ್ ಮಸ್ತ್ ಸುಲಭ ಲೈನ್ ಉಂಟು ಲೇವಿ ಅಲ್ಲ ಜ್ಯೂಸ್ ಬರ್ತಾಯಿದ್ದೀವಿ ఇంకో బాధ్యలాకునుందా ఓసకి ఆడ జోకులు మాట్లాడ పేరు నీతి కన్నడ దయమంత్రి జోకులు మాట గౌజీ ఆవుడు గమ్మత్ ఆవుడన్న నీకు మాతెర్రలు ఎత్తి పెట్టుడు వేదికకు బరుడు గౌజీ ఆవుడు చమేంది గౌజీ ఆవుడు గౌజీ ఆవుడు గమ్మత్ ఆవుడు ఎస్ లైన్ ఉంది ఎదురు అಲ್ಲ గేమ్ ఆటిజీ ఎదురు దయమంత్రి లైన్ ఉంది ఎస్ ఓకే ఎదురు బలి నీకు మాట ఎదురు బలి ఏంటి Esuki, Baba Vanla kirna pudarancha. Na pudar fast. Inya banigi? Esuki paano so pudar. Irna pudarancha. Satik. Baba, juice yang kudo na. Irna pudarancha. Allah. Mana alda kain na vorchi. Sani. Sani ati. Okay, nice name. What is your good name? Ini? Allah. Okay, baru so kita pudarin dia. Irna pudarin je? Jaisnavi. Irna? Danni. Vibhav. Sujan. Okay, ಮಾತರಲ್ಲ ಬಾರಿ so kita pudar. Okay, ಇತ್ತನೆಗೆಲ್ಲ ಕೇಳುವ. ಈರು ಮಲ್ಲೈ ಬೊಕ್ಕ ದಾದ ಆವಡುದುಲ್ಲಾರೆ. ಮಲ್ಲೈ ಬೊಕ್ಕ